ಭಟ್ರು ಪಣ್ಪುನ ಸಂಗತಿ ನಾನು ಎಕ್ಕಡೆ ಪಂಡಾನು. ಭಟ್ರು ಕಡೆಗೆ ಪಣ್ಪುನ ಲೋಕ ಸಮಸ್ತ ಸುಖಿನೋ ಭವಂತು. ಇಂದು ನಮ್ಮ ನೆತ್ತಿರಿ ನೆತ್ತಿರಡಿ ಪುನಂಜನ ಸಂಗತಿ ಮಾತಾಡಗಲ ಐಟ ಮಲ್ಪಣ ಏರ್ಲ ಅನ್ಯಾಯ ಮಲ್ಪೇರೆ ಪೋಪುಜ. ಹಿಂದೂ ಸಮಾಜ ಒಲ ಅನ್ಯಾಯ ಮಲ್ತನ. ಮುರಾಣಿ ಬಾರಿ ಮಲ್ಲ ಸುದ್ದಿ ಅಂಡು ಕೇಸರಿ ಶಾಲ್ ಹಾಕಿ ಹೋದರು ಏರು ಅಕಲ ಅಕಲ್ನಾತಿಗೆ ಹೋತೇನ. ನಿಖಲು ಹಿಜಾಬು ನಿಖಲ ಪಚ್ಚೆನ ಪಾಂಡ ಎಂಗ್ಲ ಕೇಸರಿ ಪಾಡು ಅಂತ ಪಂಡ. ಹಿಂದೂ ಸಮಾಜದ ಆ್ಯಕ್ಷನ್ ಇಜ್ಜಿ. ಹಿಂದೂ ಸಮಾಜ ನೇರವಾದ ದಾಲ ಮಲ್ಪುಚಿ ಅಂಡ ರಿಯಾಕ್ಷನ್ ಮಲ್ಪುಂಡು. ನಿಖಲ್ ಮಲ್ತನೆ ಎಂಕಲ್ನ ಉತ್ತರ ಉಂಡು ಒಂದು ಪನ್ಪುಂಡು. ಒಂಜಿ 10 25 30 ವರ್ಷದ ದುಂಬು ಅಕ್ಲು ಗಲಾಟೆ ಮಲ್ತನೆ ನಮ್ಮ ಬಲ್ತೊಂಡಿತ್ತ ಇತ್ತ ಬಲೆ ಪೂಜ. ಹಿಂದೂ ಸಮಾಜ ಬಲಿ ಪೂಜಿ ನೆಂಪದಿ ಒನ್ಲೆ. ಹಿಂದೂ ಸಮಾಜ ಇತ್ತ ಕೇನೇರು ಸುರು ಮಲ್ತೇನೆ. ದಾಯಿಗೆ ಮಾರಾಯ ಹಾಕ ಹಾಕ್ಯಾರ ಬತ್ತ ಅಂಜನೆ ಮುರಾಣಿ ನಿಖಲ್ ಹಿಜಾಬ್ ದಾಯಿಗೆ ಪಾಡಿಯರು ಐಕೋದ್ಕಡೆ ಎಂಕಲ್ ಕೇಸರಿ ಸಾಲಿ ಪಡ್ದು ಬರ್ಪಂದು. ಯಾನ ಊಲಿತ್ತಿರ ತರುಣ ಜನಾಂಗ ಜೋಕ್ಲೇರಿಲ್ಲೇರ ಅಕಲಿಗೆ ಅಭಿನಂದನೆ ಸಲ್ಲಿಸವೇನು. ಆ ಜೋಕ್ಲೆಗೆ ಜಯಕಾರ ಪಾಡುವೆ. ನೆಂಪದಿ ಕೆಲ ಜನ ಬಂಡೇರಿ ಅಕಲ್ನ ಪಾಠ ಮಾತ ಪಂಡ್ ಪಾಡಿಯೇ ಪಾಠ. ದೇಶದ ಸ್ವಾತಂತ್ರ್ಯ ಹೋರಾಟ ನಡಪನಾಗ ಜೋಕುಲೆ ಪಿದಾಯಿ ಬರ್ತೇನೆ, ಮಾರ್ಗಕ್ಕೆ ಬರ್ತೇನೆ. ನೆಂಪದಿ ಒನ್ಲೆ ಸಾವಿರ ಲಕ್ಷ ಲಕ್ಷ ಜೋಕುಲು ಆ ಹೋರಾಟ ಮಾಡ್ತದೆ. ನಂಗೆ ಸ್ವಾತಂತ್ರ್ಯ ತಿಕ್ಕಿನೆ. ಸ್ವಾತಂತ್ರ್ಯ ತಿಕ್ಕದ ಇವಾಗ ಇಂದಿರಾ ಗಾಂಧಿ ಬರ್ತೀರಿ. ಒಂಜಿ ಎಮರ್ಜೆನ್ಸಿ ತುರ್ತು ಪರಿಸ್ಥಿತಿ ಆಳ್ವೇರಿಗೆ ಮಾತ್ರ ಗೊತ್ತುಂಟು. ಇಡೀ ನಮ್ಮ ಸ್ವಾತಂತ್ರ್ಯ ತೆತ್ತು ಮಾಡಿರು. ಪಾತೆರಿಜಿ ಅನಿತ ಪಾತೆರ ಪಾತೆರಿಚ್ ಪಾತೆರ್ನ ಸುಂಜ್ ಅಂದು ಹೋಯ್ತೊಂಡು ಹೋಪಿರು ಪೊಲೀಸ್ ಬರೇ ರಿಜ್ಜಿ. ಅಂಚಿನ ಕಾಲಡಿ ಆರ್ನ ವಿರುದ್ಧ ಹೋರಾಟ ಮಲ್ತನೆ ಅವು ವಿದ್ಯಾರ್ಥಿಗಳು. ನೆಂಪುದಿವಲ್ಲಿ ವಿದ್ಯಾರ್ಥಿಗಳ ಸಾಲೆ ಬಟ್ ಪಾಡಿಯೇ ಸಾಲೆ. ದೇಶ ಇತ್ತಿನ ಸಾಲೆ, ಧರ್ಮ ಇತ್ತಿನ ಸಾಲೆ, ನಮ್ಮ ಸಂಸ್ಕೃತಿ ಒರಿಂಡ ನಮ್ಮ ಶಾಲೆ. ಐಕೋಸ್ಕರ ಮುರಾಣಿ ಅಕಲತಿಗೆ ಅಕ್ಲಿ ಏರ್ಲ ಆರ್ಎಸ್ಎಸ್ ಹತ್ತು ಅಕ್ಲಿ ಏರ್ಲ ಬಿಜೆಪಿ ಹತ್ತು ದಾಲ ಹತ್ತು ಅಕ್ಲಿ ಅಕ್ಲೆ ಓಟು ಪಾಡ್ಯಾರ ಬ ಅವಕಾಶ ಬೈದ್ರೆ ಇಜ್ಜ ಪೀಸ್ ಅಕ್ಲಿ ಅಕ್ಲಿ ಬರ್ಪುಜಿ ಆ ಅಂದ್ ಪ್ರಾಯ ಅಂಡ್ ಅಕ್ಲೆ ತೋಜನಿ ಎನ್ನ ಧರ್ಮನೇ ಅನ್ ರಕ್ಷಣೆ ಮಲ್ಪೊಡು. ಅನ್ಯಾಯ ಅವಣ್ಣುಂಡು ನಂಗೆ ತೋಜೊಡ್ಚಾವು ಪಂಡರ ಮುಲ್ತ ಶಾಸಕರು ಪಂಡರ ಜಿಯಾದ ಸರಿಯ ಎಂಚಿನ ಮಾರ್ರೆ ಹಿಜಾಬು ಹಿಜಾಬು ಸರಿಯ ಕೇಸರಿ ಸರಿ ಇಜ್ಜಿ. ಗೋಡೆದ ಮಿತ್ತು ದೀಪದ ಅಂಚಿಲ ಇಂಚಿಲ ಪಾತೇರಿ ದಾಗೆ ಹಿಜಾಬ್ ತಪ್ಪೊಂದು ಬಂತಿದ್ದೇವೆ. ನ್ಯಾಯ ಕೊರಡ್ಚಾರೆ ಈ ಸಮಾಜಕ್ಕೆ ಅನ್ಬಂಡೆ. ಈ ಪರಿಸ್ಥಿತಿ ನಮ್ಮ ಈ ದೇಶದ ನಡ್ತೊಂಡು ನಡ್ತೊಂಡು. ಅದಕ್ಕೋಸ್ಕರ ಎಚ್ಚರಿಗಾದಿಪ್ಪ ನಮ್ಮ ಜನಗಳಿಗೆ ನಮ್ಮ ಧಾರ್ಮಿಕ ಚಿಂತನೆ ನಡಪಾಡೆ, ಸಂಸ್ಕೃತಿಯ ಚಿಂತನೆಯನ್ನು ಕೊರ್ಲೇಕ್ಲಿಗೆ ಎಂಚ ಇಪ್ಪೊಡು ಬಲ್ಪು ಲಕ್ಕದ ನಮ್ಮ ಇಲ್ಲ.